ನಿಕ್ ಕಡೀರ ಬೇರುಂದು ಪನ್ಪೆರ್ ಪಂಡ ಉಂದು ನಮ್ಮ ಬೆರಿಬೇನೆ ಸೊಂಟ ಬೇನೆ ಐಕ್ ಮಾತ ಎಡ್ಡೆ ಎಲ್ಲ ಜೀರಿಗೆ ಎಲ್ಲ ಕಷಾಯ ಮಾತ ಪರೋಡು ದೆತ್ತ ಬೇರುಡು. ಎನ್ನ ದೊಡ್ಡ ಎನ್ನ ಆ ಎನ್ನ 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 ದೊಡ್ಡ ನೀನು ಬಿಡ್ಪು ಜಾಲಿ ನಾನು. ಇಲ್ಲ ಜೆಪ್ಪುಡಿಗೆ ಅವ ಜೋಮನ್ ಪಲಿಗೆ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇನಿ ಬಯ್ಯಗ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಎಗೈನ್. ಸೊ ಇಂಚಿನ ಪಂಡ ಎಂಕಲ hair oil prepare ಮಲ್ಪುನ ಮಾತ್ರ ಗೊತ್ತುಪ್ಪು. ಅಂಚ ಮುರನಿ ಎಂಕಲ ಇಲ್ಲದ ಪಿರಾವು ಅಂತ ಬಿತ್ತು ಪಾರ್ದಿತ್ತೆ ಎತ್ತ ಭೃಂಗರಾಜ್ಯದ. ಸೊ ಆತಂಡ ಪಂದ್ ಚೆಕ್ ಮನ್ಪೆರೆ ಪೋವೊಂದುಲ್ಲೆ. ಅಂಚಿ ಪಾದೆ ಮಸ್ತ್ ಸಮಯ ಉಂಡು. ಬೊಕ್ಕ ಇನಿ ಡೈಲಿ ಲೈಫ್ ಎಂಚ ಇಪ್ಪುಂಡು ಪಂದ್. ಸೊ ಐಕ್ ದುಂಬು ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ದಯ ಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತೂಲೆ. ಅಂಚನೆ ವಿಜಯ ಕವಿತಾಸ್ world Kannada channel subscribe ಮನ್ಪುಲೆ ಪನೊಂದು ಬಲೆ ವ್ಲಾಗ್ ಶುರು ಮನ್ಪುಗ. S vlog start ಮನ್ಪುನಗ ಏಪಲ ಪನ್ಪೇನ್, ಎಂಕಲ ಇಲ್ಲಲೆ ಮನ್ಪುನಂಚಿನ ಒಂಜಿ ಹೋಮ್ ಪ್ರಾಡಕ್ಟ್, ಎನ್ನ ಅಮ್ಮನೆ ಕೈಯಾರೆ ಮನ್ಪುನಂಚಿನ ಅಮ್ಮ natural hair oil. So ನಿಕ್ಲಿಗ್ಲ ಬೋಡಿತ್ತನೇನು purchase ಮನ್ಪೊಲಿ. ನೆಟ್ ದಾದ ಬೆನಿಫಿಟ್ ಪನ್ನಗ ಡ್ಯಾಂಡ್ರಫ್ ಆದುಪ್ಪು, ಲಾಂಗ್ ಹೇರ್ ಆದುಪ್ಪು, ಬೊಕ್ಕ ಬ್ಲ್ಯಾಕ್ ಹೇರ್ ಆದುಪ್ಪು, ಬೊಕ್ಕ ಹೇರ್ ಫಾಲ್ಗ್, ಸೊ ಮಾತ ಹೇರ್ ಪ್ರಾಬ್ಲಮ್ ಸಮಸ್ಯೆಗ್ ನಿಕ್ಲೆಗ್ ನೆಟ್ ರಿಸಲ್ಟ್ ಉಂಟು. ಸೊ ಬೋಡಿತ್ತನ ಎನ್ನ ಡಿಸ್ಕ್ರಿಪ್ಷನ್ ಇಪ್ಪುನ ನಂಬರ್ಗ್ WhatsApp message hi ಇಂದ್ ಪಾಡ್ಲೆ, ನಿಕ್ಲೆಗ್ ಫುಲ್ ಡೀಟೇಲ್ಸ್ ಬರ್ಪುಂಡು. ಸೊ ಬೋಡಿ ಬೋಡಿತ್ತನ ಬುಕ್ ಮನ್ಪುಲೆ. ಬರ್ಸ ಬತ್ತದು ಫುಲ್ ನರಕ ನರಕ ಆತುಂಡು. ಅಬ್ಬಾ ದೇವರೇ, ಕಾರ್ ಗಿಂಜಿ ಬೂರ್ಂಡು. ಬರ್ಸ ಬತ್ತದು ಫುಲ್ ನರಕ ಆತುಂಡು. ಆದಿತ್ತಂಡ ಯಾವ ಮಾರೆ ಬರ್ಸದೊಟ್ಟಿಗೆ ಐಕ್ ಬೊಕ ಜಾಸ್ತಿ ನೀರು ಬೂರೆಲ್ಲ ಬಲ್ಲಿಕ್. ಬೆಳಕಾಯ್ದದ ಇಟ್ಟು ಬೆಳಕಾಯಿಜ್ಜಿ ಖಾಲಿ ಆತುಂಡು. ಮತ್ತೆ ತಾರೆ ಉಂಡು ನಮ್ಮನೆ ಮರತ. ಆಟಿ ಬತ್ತನದ ತುಲೆ ಆಟಿಗೆ ಮಂಜಲ್ದಿರ ತಡ್ಡೆ ಮನ್ಪೆರತ ಮುಲುಂಡುದುಲೆ ಮಂಜಲ್ದ ಇರೆ ಮಾತ ಪುರಿ ತಿಂತ ನಾನು. ಭೃಂಗರಾಜ ಆತಿಜಿ ಗೈಸ್, ಭೃಂಗರಾಜ ಆತಿಜಿ. ಓಲ ತೋಜುಜಿ ತೋಜುಜಿ ತೋಜುಜಿ. ಭೃಂಗರಾಜ ಆತಿಜಿ. ಐಕ್ ನೀರು ಜಾಸ್ತಿ ಆಣಂದು. ನೋ ಗೈಸ್, ಬೊಕ ಮಂಜಲ್ ಪಂತಿಪ್ಪುನತ ಅವು ಇತ್ತನ ಬರ್ಪುನೆ ಇಜ್ಜಿ. ಭೃಂಗರ ಒಂದೆಟ್ಟನೆ ಬಿತ್ತು ಬಾರ್ದು ಮಾರೆ. ನಾನು ಮತ್ತ ಒಕ್ಕುದು ಬಿತ್ತು ಪಾಡ್ನ ಅಂಚನೆ ಪಾಡ್ದು ಬುಡ್ದಿತ್ತೆ. ಉಂದು ತುಲೆ ನಿಕ್ ಕಡೀರ ಬೇರುಂದು ಪನ್ಪೆರ್. ಪಂಡ ಉಂದು ಉಂಡತ ನಮ್ಮ ಬೆರಿಬೇನೆ ಸೊಂಟ ಬೇನೆ ಐಕ್ ಮಾತ ಎಡ್ಡೆ ಎಲ್ಲ ಜೀರಿಗೆ ಎಲ್ಲ ಕಷಾಯ ಮಾತ ಪರೋಡು ದೆತ್ತ ಬೇರುಡು. ಉಂದು ಕಡೀರ ಬೇರು ಪಂಡ ಆಳಪ್ಪುನು ದೆಪ್ಪೆರೆ ಬಂಗ ಉಂಡುಂತೆ. ದೆಪ್ಪರೆ ಆಪುಂಡು ಆಪುಜಿನ ಅತ್ತ್ ಪೊಕ್ಕಡೆ ದೆಪ್ಪುನೆ ಎಂಕನಂತು ಮನ್ಪುಜಿ. ಉಂದು ಆತಿಜಿ ಮಾರೆ ಭೃಂಗರಾಜ್. ಅಲ್ದ ಮಿತ್ತ್ ಮಾತ್ರ ಆತುಂಡು, ಮುಲ್ಪ ಆಪುಜಾನ್ ಮಿತ್ತ್ ಮಸ್ತ್ ಆತುಂಡು. ಬರ್ಸ ಬತ್ತುಂಡು, ಯಾನ್ ಒರ ಇಲ್ಲಗ್ ಪೋಪೆ. ಬರ್ಸ ವರ್ಷ ಜೋರು ಬರ್ಪುನಗ ದುಂಬು ಒರ ಇಲ್ಲಗ್ ಇರ್ತುವೆ. ಮುಲ್ಪ ಆಪುಜಿ ದಾಯೆ ಪಂಡ ಮಂಜಲ್ ಪಂತಿ ಉಂಡತ, ಅಂಚಾದ್ ಆಪುಜಿ. ನನ ಪಾಡುನ ಬೊಡ್ಚಿ ಮುಲ್ಪ ಪೊಕ್ಕಡೆ ವೇಸ್ಟ್ ಆತ ಬಿತ್ತು ವೇಸ್ಟ್ ಆಂಡ್ ಮಾರೆ. ಅಲ್ಪ ಎಂಕಲ್ನ ಜಾಲ್ಡ್ ಮಾತ್ರ ಆಪುನ. ಬಾ ಉಮಿಲ್ ಉಂಡು, ಉಮಿಲ್ ಮಸ್ತ್ ಉಂಡು. ಬೇಲೆ ಪೋತಿಜಿ ಯಾನ್, ರಜೆ ಮಂತ್ ಇತ್ತೆ. ಯಪ್ಪ ಓಡೆ ಬರ್ಸಗ್ ನೆನಪುನೆ ಬರ್ಸಾಗ್. ದಾದಂಡು ಉಮಿಲ್ ಉಚ್ಚಿದನ್ನ. ಕೆತ್ತಿ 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 ಮೀನು ಮಾತಕ್ಕೆ ಕಡೆ. ತೆತ್ತಿ ಮಗ ಆಮು ತೆತ್ತಿ ಆಮು ತೆತ್ತಿ ಮಗಲ್ ತಿಂದು ಜನ ಕೆತ್ತಿ ಅಪ್ಪೆಗ್ ಕೊರ್ಪೇರ್. ವಸಂತಿ ಅಕ್ಕ ಬಾರಿ ಸೋಕುಡಿ. ಮಂಜಲ್ ತಿನ್ಪುಜಲ ತಮ್ಮಲ್? ಇಜ್ಜಿ, ಮಂಜಲ್ ಕೊರ್ರೆ ಬಲ್ಲಿ ಜೋಕ್ಲೆಗ್. ಕೆತ್ತಿ ವೈಟ್ ಮಾತ್ರ ಕೊರಡು ದೊಡ್ಡ ದಾಯವಂಡ ಕ್ಯಾಲ್ಸಿಯಂ ಗೆಡ್ಡೆ ಕೂಲಿ ಮಾತ ಬರಿಯರ ಬೊಚ್ಚೈನಿ ಹಾ ತೆತ್ತಿ ಬೊಚ್ಚ ಇಂದೆ. ನೆಕ್ ಮೀನುಗೆ ಅನ್ಪುನಾಗ ಇವ್ ನೆತ್ತ ಲೆಕ್ಕ ಮಂತ್ರಿ ಬಾಳ ಚಿನ್ನನು ಲೆಕ್ಕ. ಮೀನು ಗತ್ತು ಕೋರಿಗೆ. ಕೋರಿಗೆ ಅವ ಮೈಪುನ ಬನ್ನೆ ಮೀನು ಮೀನು. ಅಲ್ಲ ಇರೆಗೆ. ಎಂಕೊಟ್ ಎಂಕೊಟ್. ದೊಡ್ಡಗ ಮಾತ್ರನಾ ಅಮ್ಮಗಿಜ್ಜಾ ಲಚ್ಚು ಅಮ್ಮಗ ಆ ಆಮ್ ಲಚ್ಚು ನಾವು ಅಮ್ಮಗಳ ದಿಕ್ಕಂಡು ಮಾಮಗ ಮಾಮೂಲ ಇಲ್ಲೇ ಹೆಂಗ್ ಬೊಚ್ಚಾವು ಆ ಮಾಮ ಕೊರಿಯರ್ ಬಾಲು ಅಲ್ಲ ಅಲ್ಪ ದಿನ. ಅಪ್ಪ ಸ್ವಾಮಿ ಅನ್ಪಿ I ಸ್ವಾಮಿ ಅನ್ಪಿ ಕೊರಚಿ. ಅಲ್ಲ ಅಲ್ಲದಿ ಇದು ಹೋಯ್ನೆ ಜೋರ್ ಬರ್ಸ ಅರೋನುಂಡು ಏನ್ ಪಾತೆರ್ನ ಕೇಂಡ ಇಜ್ಜ ಗೊತ್ತಿದ್ದಿತ್ತು ಇಲ್ಲಿ ಫುಲ್ ಬರ್ಸ ಕಟ್ಟುಂದೆ ಕೈ. ಇಡೆ ಮುಟ್ಟ ರಟ್ಟುಂಡು ಪೈಪ್ ಬಾರ್ದು ಪೈಪ್ ಬಾಡ್ನ ಸರಿ ಆಪುಂಡು. ತಕ್ಕದಿಮಿತಾ ತಕ್ಕದಿಮಿತಾ ಅಪ್ಪೆಗೆ ತಕ್ಕ ಮಗಲ್ ಬರ್ಸ ಬಂಡಿ ತಿಷ್ಟದಲ್ಲಿ ಲಚ್ಚು ಲಚ್ಚು ಏ ಲಚ್ಚು ಲಚ್ಚು ಅಲ್ಲಿ ಗೊಂಗೆ ಬತ್ತೀನಿ ಗೊಂಗೆ ಬತ್ತೀನಿ ಗೊಂಗೆ ಗೊಂಗೆ ಅಲ್ಲಿ ಗೊಂಗೆಲ್ಲ ಜೋಲಿಜ್ಜಿ ಏಯ್ ಏಯ್ ಕಿನ್ನಿ ಲಚ್ಚು ಹೂ. ಲಚ್ಚು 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 ತೂಪುಲ್ಲ ಇಜ್ಜಲ ಅಲ್ಲಿ ಬಾಬಾ ಹಾ ಲಚ್ಚು ಬಾಬನೇ ಬಾಬನೇ ಇರು ಏಯ್ ಓಡೆ ದುಂಬು ದುಂಬು ಪಿರೋ ಬಲೆ ಮಗ ಪಿರೋ ಬಲೆ ಇಂಚಿ ಬಲೆ ಇಂಚಿ ಬಲೆ ಇಂಚಿ ಬಲೆ ಚಂಡಿ ಆಪುಂಡು ಚಂಡಿ ಆಪುಂಡು ಚಂಡಿ ಆಪುಂಡು ಹಾ ಆತೆ ದೂರ ಏಯ್ ನೀರು ಬೂರ್ನತ್ತ ಪೊನ್ನಗ ಬಾರಿ ಖುಷಿ ಆಪುಂಡು ಎನ್ನ ದೊಡ್ಡ ಎನ್ನ ಆ ಎನ್ನ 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 ದೊಡ್ಡ ಎನ್ನ ದೊಡ್ಡ ಅಲ್ಲ ದೊಡ್ಡಗೆ ಎನ್ನ ಅಮ್ಮ ಅಲ್ಲ ಅಮ್ಮಗೆ ಸಂಜೆ ಬತ್ತನ ದೊಡ್ಡಲ್ಲ ಬೊರ್ಚಿ ಅಮ್ಮಲ ಬೊರ್ಚಿ ತೂಲೆ ಆಯ್ತಲ್ಲ ಬುದ್ ಆ ಪೋಡಿಗೆ ಲೆತ್ತೊಂದೋಡಿಗೆ ದೊಡ್ಡ ನಡೆ ನಿನ್ನ ಅಮ್ಮ ನಡೆಯಾ ಕೈ ತೋಪವನೆತಾ ಇಲಕ್ಕದಂತಿಗೆ ಇಲಕ್ಕದಂತಿಗೆ ಕೈ ಕೊರಿಗೆ ಕೈ ಕೊರಿಗೆ ಅಲ್ಲ ಬತ್ರೆ ಬೇರಿಯೇ. ಅಪ್ಪ ಅಪ್ಪ ಇದು ಪೋಚಪ್ಪ ಲಚ್ಚ. ಈ ದೊಡ್ಡ ನೇಪಾಳ ಇತ್ತು ನಡೆಯ ಅಲೆ ಬಾಯಿಗೆ ಹಾ ಡೈರೆಕ್ಟ್ ಕಿಸ್ಸೆ ದೊಡ್ಡಗೆ ಒಬ್ಬ ದೊಡ್ಡ ಕಿಸ್ಸಿಯೇ ದೊಡ್ಡ ಕಿಸ್ಸಿಗೆ ಲಚ್ಚು ದೊಡ್ಡ ಕಿಚ್ಚು. ಇದು ಪೋಚಿ ನಮ್ಮ ನಮ್ಮ ಕೊಪ್ಪ ಕೊಪ್ಪ. ಅಲ್ಲ ಪೋಪುನೆ ಸಂಜು ಮಾಮ ಇತ್ತನೆ ಏರ್ಲ ಉರ್ಚಿ ಬೆಕ್ಕ. ಗಣೇಶ ಕಾರು. ಬೊಚ್ಚಿ ನೀರು. ಫ್ರಿಜ್ಜಿ ನೀನು ಬಿಡು ಪೂಜಾಲಿ ನಾನು. ಹ್ಮ್. ಹೋಯಾರಿಗೋಸ್ಕರ ದಾಚ್ತಾ ಬೋಡೋಣ ಅನ್ಪಾಲ ಈ ಮಿನಿ ಬೋಂಡ ಇಲ್ಲ ಹೊರಡಿಯ ಕೊಡೆ ಬತ್ತಲ್ಲ ಮಗ ಹ್ಮ್ ಹ್ಮ್ ಸಂಜೆ ಮಾಮಾಡೆ ಕೊರ್ಲೆ. ತಟ್ಟಿರಲ್ಲೇ ತಟ್ಟಿರಲ್ಲೇ ಸಂಜೆ ತಟ್ಟಿರಲ್ಲೇ ತಟ್ಟಿರಲ್ಲೇ ಪೋಪುನೇನೆ ಬೋಡೆ ಇಲ್ಲ. ತಾತ ಬಾಯ್, ತಾತ ಬಾಯ್. ಯಾನ್ ರಿಕ್ಷಾಡ್ ಒಬ್ಬ, ಯಾನ್ ರಿಕ್ಷಾಡ್ ಒಬ್ಬ. ಪಿಂಕಿ, ನಾವು ಪೋಯ್ದೆ, ನಾವು ಪೋಯ್. ಪಿಂಕಿ ಪೋಯ್, ನಮ್ಮ ಐಸ್ ಕ್ರೀಮ್ ಅಣ್ಣ. ಸಂಜು, ಯಾನ್ ಬಂಜಿನಲ್ಲಿ ಇಪ್ಪನ ಜಾಸ್ತಿ ಪೋಂದಿತ್ತ ಐತ ಕಾರ್ ಬರೋದು ಅತ್ತ ಮಗ. ಟಾಟಾ ಟಾಟಾ. ಪೋರೆ ಪಂಡ ದಾದ ಇಷ್ಟ ಗೊತ್ತುಜಿ. ಪೋ ಪೂರ್ಣೆ ಪೊಣ್ಣು ಅಪ್ಪೆಲ್ಲ ಒರ್ಚಿ, ಅಜ್ಜಿಲ ಒರ್ಚಿ ತುಲೆ ಪಾಯಲ್. ಬಾಯ್ ಬಾಯ್ ಬಾಯ್. ಓ ಯಾ ಬಾಪುಜಿ, ಯಾ ಬಾಪುಜಿ ಜೋಜಾ ಅಲ್ಲಯ್ಯ. ಆ ದೊಡ್ಡ ನಡಲೆ ತಂದು ಅವ ನಿನ್ನ ಅಮ್ಮ ನಡೆ. ಸೀದಾ ಪೋತಾಲ್. ಗಂಟೆ 7 ಗಂಟೆ ಆಯ್ತು ವಯ್ಯ. ಸೀದಾ ಪೋತಾಲ್ ಸಂಜು ನಟ್ಟಿಗೆ ತಲೆ ತೊಂಬರಿಯರೆ. ನನ್ನ ಕಲಪ್ಪಾದಿರ ಅಮ್ಮ ಪೂ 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 ಬಾಲೆನೆ ತೊಂಬಲ್ಲ ಅಲ್ಲೇ ತೊಂದಲ್ಲ ಅಂದು. ನಿಕ್ಲೆಗ್ ಕರೆಕ್ಟ್ ತೋಜಂದು ಬೊಕ್ಕ ಕಂಟಿನ್ಯೂ ಅಂತ. ಬಾಯ್ ಜೋಯ್ ಅಂತಂದುಲ್ಲ ಮುಂದೆ. ಬಾಬಾ. ಆ ಜೆಪ್ಪೊಡಿಗೆ. ಬಾಬಾಡ. ಕೊಲ್ಲು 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 ಬಾಬಾ ಕೊಲ್ಲು. ಅಪ್ಪ. ಅಬ್ಬ ದೇವಾ. ಇಲ್ಲ ಜೆಪ್ಪುಡಿಗೆ ಅವ ಜೋಮನ್ ಪಲಿಗೆ. ಏನ ಮೆಗ್ದಿ ಬೈದಾಲು. Next day vlog continue ಮಂತದಲ್ಲ. ಕೋಟೆನ ಬೈದಾಲು ವ್ಲಾಗ್ ಮಂತೊಂದು ಇಪ್ಪುನಗನೆ. ಒಳ್ಳೆ ವಸಂತ ಕೌಲುಲ್ಲೇರು ಬಾಲೆ ಅವಲುಲ್ಲಾಲು. ಗಂಜಿ ಬಾಲ ಉಂಡಲ್ಲ ನಡಿ. ಎಸ್ ಇನಿತಾ ಮಣ್ಣಿ ಕೊಡ್ತಾರೆ. ವ್ಲಾಗ್ ನೀ ಎಣ್ಣೆ ಅನ್ಪುಗ. ಅಮ್ಮಗೆ ಎಕ್ಸ್ಪ್ಲೇನ್ ಅಂತಂದುಲ್ಲ. ನಿಮ್ಮ ಬಗ್ಗೆ ಚಾಡಿ ಹೇಳುದು. ಇಂದು ತುಳು ಲಾಗ್ ಮಾರೈತಿ, ತುಳುಟೆ ಬಾತೇರು ನಾಯಿ. ಎಸ್ ಇನಿತಾ ഞാൻ ಕಡ್ಲೆ. ಎಸ್ ಇನಿತ ವ್ಲಾಗ್ ಈತೆ, ವ್ಲಾಗ್ ಈತೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಅಂತಿದ್ದೀನಿ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪ್ಲೆ. ಟಾಟಾ bye, take care. Tata ಮಾಡ. ಬಾಯ್ ಬಾಯ್, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಎಂಚ ಮಂತ ಸ್ಟೈಲ್ ಮನ್ಪೋಡ.